Hello guys, welcome to the channel. ಇನ್ನಿತ ವ್ಲಾಗ್ ಜಾತ್ರೆದಾನಿ ದಾದ ಮಾತ ರೆಸಿಪೀಸ್ ಮಂತಿತ್ತೆ ಏತ್ ವೆರೈಟೀಸ್ ಮಂತಿತ್ತೆ ಅಂತ ಪಂಡು ಯಾನಿ ಶೇರ್ ಮಾಡ್ಕೊನಿಕ್ಲಿಗೆ ಇಡಿ ಬಲ್ಪುಗು ಐನರೆಕ್ ಲಕ್ಕದೆ ಲಕ್ಕಿ ಎಟ್ಟಿಗೆ ಶುರುತ ಬೇಲೆ ಇನ್ನಿದಾದ ಪಂಡ ಕೋಡೆ ಇಡ್ಲಿಗೆ ಕಡೆದಿದ್ದಿತ್ತೆ ಬಂದ ಏತು ಬೈದ್ರದಂಡ ತೂಪುಡನೆ ಒಂಜಿ ಕ್ಯೂರಿಯಾಸಿಟಿ ಅಂಚೆ ಬಂದವತ್ತು ತೂನಾಗ ಕರೆಕ್ಟ್ ಫುಲ್ಲು ಬೈದಿತ್ತು ಬಂದ ಅಂಚೆ ಏನಿತ್ತೆ ಗಿನ್ನಲ್ ಮಾತ ಕೋಡೆನೇನೆ ಎಣ್ಣೆ ಪುರ ಪೂಜಿದ ರೆಡಿ ಮಂತ್ ದೀದಿತ್ತೆ ನಾನತ್ತ ಬೇಗ ನೆಟ್ಟು ಬಂದ ಮಾಯ್ತದ ಬೆಯ್ಯರೆ ದೀವೋಡು ಯಾನ್ ಈ ಪಾತ್ರಡ್ ಮೂಜಿ ಅಟ್ಟಿ ದೀತೈನಿ ಫಸ್ಟ್ ಎಲ್ಲೆಲ್ಲ ಗಿನ್ನಾಲ್ಡೆ ದೀತೆ ಬೊಕ್ಕ ನೆಕ್ಸ್ಟ್ ದಿನಾಗ ಲೋಟೆಡ್ ಮೈಪುಗ ಅಂದು ಒಂದೊಂತೆ ಮಲ್ಲ ಪಾತ್ರ ಅಂಚೆ ಅದು ಮೂಜಿ ಅಟ್ಟಿ ದೀಯರೆ ತಿಕ್ಕಡ್ ನೆಟ್ಟು ನಾನೊಂಜಿ ಮಲ್ಲ ಇಡ್ಲಿದ ಪಾತ್ರ ಉಂಡು ಅವು ಮಲ್ಲ ಫಂಕ್ಷನ್ ಇತ್ರ ಮಾತ್ರ ದೆಪ್ಪುಣೆ ಇಜಿನೆಂಕ್ಲ ನೆಟ್ಟೆ ದೀಪುಣೆ ಸರಿ ಬೊಲ್ಪ ಅದಿಜ್ಜಂಡ ಆಜಿ ಗಂಟೆ ಅನಾಗ ಎನ್ನ ಹೊರತ್ತ ಬೆಯ್ಯರೆ ದೀದಾತಂಡು ಹೊರತ್ತ ಇಡ್ಲಿ ಬೆಯ್ಯರೆ ದಿನ ಮಾತ ದೆತ್ತೆ ಅಂಚೆ ಇನ್ನು ಕುಂಟು ಪಾಡ್ದು ನೀರು ತಳಿತೊಂದುಲ್ಲೆ ಬೇಗ ಚೌಲಿ ಆವಡು ಪಂಡದು ಬೊಕ್ಕ ಇನ್ನು ತೆತ್ತು ದಿಯರೆ ಹಾಪುಂಡ ತಾಂದು ನಾನು ನೆಕ್ಸ್ಟ್ ದಿನಾಗ ಲೋಟಿಡೆ ದೀಪುಣೆ ಗಿನ್ನಲ್ ಮಾತ ಖಾಲಿ ಅಂಡು ದೀದು ಯಾನೊಟ್ಟು ಮೂಜಿ ಸಲ ಇಡ್ಲಿ ಬೆಯ್ಯರೆ ದೀತೈಟ್ ಎನ್ಮರೆ ಅಣಗ ಆತನು ಮಾತ ಇಡ್ಲಿ ಅದು ಇಡ್ಲಿದ ಬಂದರ್ದು ಏನು ಬೊಲ್ಪುಗೆ ಚೂರು ಬಂದದ್ದು ಎತ್ತಿದಿತ್ತೆ ಚಾಯಗೆ ದೋಸೆ ಮನ್ಪೆರೆ ಅಂದು ಅಂಚೆ ಚಾಯಗೆ ದೋಸೆ ಮಂತದು ಚಾ ಮಾತ ಪರ್ದಾಂಡು ಒಂಜಿ 9:30 ಅನಾಗ ಇಂಬೇರೆ ಚಿಕನ್ ಕಣತ್ತು ಕೊರಿಯೇರು ಸುಕ್ಕ ಮನ್ಪೇರೆ ಬೊಕ್ಕ ಸಾರ್ಗ್ ಮಾತ ಅಂದೆ ಅಂಚೆ ಕಟ್ವಂತು ಕೊರ್ರೆ ಬರ್ಪೆ ಬಂಡೇರು ಬೇಲೆ ದಡೆ ಪೋದು ಬರ್ಪೆ ಅಂದು ಅಂಚೆ ಮುಳು ಸಾರ್ಗ್ ಮಾತ ಕಡೆಯರೆ ಪಾಡಿಯನು ಕರೆಂಟ್ ಬಿನಿ ಪೋಂಡ ಬೊಕ್ಕ ಬಂಗ ಪುಂಡ ತಾಂದು ಮೂಳ್ತೇನು ಬೇಳೆ ಸಾರು ಬೆಯ್ಯರದಿ ಒಂದೊಲ್ಲೆ ಇನಿ ಬೇಳೆ ಸಾರು ಅಂತ ಡಿಫ್ರೆಂಟ್ ಆದ ಮಂತೊಂದೊಲ್ಲೆ ಬೇಳೆನೊಂಜಿ 4 ವಿಷಲ್ ಬೇಯ್ಪದಿದ್ದು ಅದಕ್ಕೆ ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಶುಂಠಿಲ ಬೆಳ್ಳುಳ್ಳಿ ಇಲ್ಲ ಮಾತ ಶೋಕು ಪೇಸ್ಟ್ ಮಂತದು ಬೊಕ್ಕ ಏಕೆ ಒಗ್ಗರಣೆ ದಿದ್ದು ಪಾಡುನೆ ಅಂದೆ ನೆನ್ನೆ ಪೇಸ್ಟ್ ಮಂತ ಅನಗ ತುಲೆ ಇಂಚಾಂಡು ನಾನು ನೆನ್ನೆ ಒಗ್ಗರಣೆ ಮಾತ ದೀದ ಈಗ ಬೇಳೆ ಈ ಮಸಾಲೆ ಪುರ ಪಾಡ್ದು ಕೊದಿಪಾವನೆ ಶೋಕು ಇಡ್ಲಿ ಬೇಯ್ಪದಾದ ಏನತೆ ನುಪ್ಪು ದೀತೆ ಅಲ್ಪ ಐದು ಬುಕ್ಕತ್ತೆ ಚಿಕನ್ಲ ಅಲ್ಪಣೆ ಕಜಿಪು ಮನ್ಪುಣೆ ಅಂತ ಸುಕ್ಕ ಟೈಸನ್ ಕೋರಿದ ಅಂಚೆ ಎಂಕ ದಿಕ್ಕೆಡ್ಡೆ ಮನ್ಪುಣೆ ಅಂಚೆ ನುಪ್ಪು ಬೇಯ್ನೇನೆ ಕಜಿಪ ಅವಡು ನಾನು ಅಂಚೆ ಒಜಂಜೆ ಬೇಳೆ ಬೇಗ ಮನ್ಪುಗ ಅಂದೆ ಫಸ್ಟ್ ಸಾರ್ದು ಒಂಜಿ ಬೇಳೆ ಮುಗಿತೋಣಗ ಅಂದೆ ಪಲ್ಯಗೆ ಮಾತ ಕೋಡೆನೆ 3 ಮಾತ್ರ ರೆಡಿ ಮಂತ್ ದೀತೆಲ್ಲ ತಾನೆ ಅಂಚೆ ನಾನು ಒಗ್ಗರಣೆ ಪಾಂಡ ಅಂಡು ಜಾತ್ರೆ ಸ್ವಲ್ಪ ಮೈಂದಿಲ್ಲ ಬೊಕ್ಕ ಈ ಐಸ್ ಕ್ರೀಮ್ ಮಾತ್ರ ತಿಂದದನಾಗ ವಾಯ್ಸ್ ಫುಲ್ಲು ಹೋತುಂಡು ಅಂಚೆ ಅದು ವಾಯ್ಸ್ ಚೇಂಜ್ಗೆ ಏನೊಂದು ಇಪ್ಪುತ್ತೆ ಲಾಸ್ಟ್ಗೆ ನೆಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ದನಾಗ ಸಾರ್ಲ ರೆಡಿ ಅಂಡು ಬೇರೆ ಮೂರು ಚಿಕನ್ ಮೂರ್ದು ಕೊರೊಂತೇರು ಅಂಚೆ ಬಾಳೆಲ್ಲ ಕುಲೊಂತೆ ಆಗ ಚಿಕನ್ ಮೂರ್ನ ಬೊಕ್ಕ ಮೀನು ಮಾತ 3 ತೀಯರ ಬಾರಿ ಖುಷಿ ಆಯ್ಗೆ ಅಂಚೆ ಅಲ್ಪನೆ ಕುಲೊಂದಿತ್ತೆ ಎನ್ನ ಮುಳು ಪಲ್ಯ ಎಲ್ಲ ಮಂತದ್ದು ರೆಡಿ ಆಂಡು ನನ್ನತ್ತೆ ಸುಕ್ಕಾಗ ಮಸಾಲೆ ರೆಡಿ ಮನ್ಪೋಡು ಅಂಚೆ ಮಾತ ಮಸಾಲೆ ದೆತ್ತದಿಯೇ ನನ್ನ ಇನ್ನು ಬೇಗ ಕಡೆದು ఒక తారాయి మత పోతుంది రెండు ಸುಕ್ಕಾಗ ಮಸಾಲೆ ಕಡೆ ದಾಂಡು ಅಂಚನೈತೆ ಮುಳಿಯನ್ ಸಾರಿಗೆ ಒಗ್ಗರಣೆ ದೀದು ಚಿಕನ್ ಬೆಯ್ಯರದಿ ಒಂದುಲ್ಲೇನು ಒಂದು ಬೇಯ್ದಾನಾಗ ಮಸಾಲೆ ಎಲ್ಲ ರೆಡಿ ಹಾಕೊಂಡು ಗ್ರೈಂಡರ್ಡ್ ಅಂಚನೆ ಮುಳು ಸುಕ್ಕಾಗ ದಂಡದು ನೀರುಳ್ಳಿ ಮಾತ ಕಟ್ ಮಂತ್ ರೆಡಿ ಮಂತ್ ದೀತೆ ಮುಳು ಚಿಕನ್ಲ ಬೆಯ್ಯೊಂದು ಬತ್ತುಂಡು ನನಕ್ಕೆ ಮಸಾಲೆನ ಪಾಡ್ನೆ ಶೋಕು ಕೊದಿ ಬತ್ತದ ಕೊಂತೆ ಕೊತ್ತಂಬರಿ ಸೊಪ್ಪು ಪಾಂಡ ಸಾರು ರೆಡಿ ಹಾಕೊಂಡು ಅವು ಮಾತ ಬೇಲೆ ಮಂತದ ಏನು ಮುಳ್ಳು ಸುಕ್ಕಾಗ ದಂಡದು ಸೂಪತ್ತ ಒಂದುಲ್ಲೆ ಬೇಯರೆ ದಿಕ್ಕಾಂದು ಎಂಗ್ಲ ಟೈಸನ್ ಸುಕ್ಕ ಮನ್ಪುಣ ದಿಕ್ಕೇಳ್ಳೆ ಮನ್ಪುಣೆ ಅವು ಕುಕ್ಕರ್ಡ್ ಇದು ಮನ್ಪುಜ ನೀರುಳ್ಳಿಲ ಕರಿಬೇವುಲ ಎಡ್ಡೆ ಫ್ರೈ ಆಂಡ್ ಈತಕ್ಕೆ ಚಿಕನ್ ಪಾಡೊಂದುಲ್ಲೆ ಸೋಕು ನೀರು ಅರಿತದೇನು ಪಾಡೊಂದುಲ್ಲೆ ಎನ್ನ ಮುಳು ಕಜಿಪುದ ಬೇಲೆ ಅನಾಗ ಇಂಬೇರ್ಲ ಬಾಲೆಲ್ಲ ಪೋದು ಬೊಂಡ ಕೊಯ್ಯೊಂದು ಬತ್ತೇರು ಜಾತ್ರೆ ದಾಡೆ ಕೊಣೋಯರೆ ಅಂದು ಚಿಕನ್ ಬೆಯ್ಯೊಂದುಂಡು ಯಾನ್ ಮುಳು ತಾರಾಯಿ ಪೋತುದು ರೆಡಿ ಮಂತೊಂದುಲ್ಲೆ ಚಿಕನ್ ಅರ್ಧ ಬೇಯ್ನಾಗ ಈ ಕರೆಕುಳ ಪಾಡಿಯೆ ನಾನು ನೆತ್ತೊಟ್ಟಿಗೆ ಬೆಯ್ಯಾಡು ನೆನ್ನೆ ನಾನು 1 ಗಂಟೆ ದನ ಬೇಯ್ಪಾದೆ ಟೈಸನ್ ಗಂಚೆನಿದೆ ಮಸ್ತ್ ಪೊರ್ತು ಓಡಾಪುನೆ ಬೆಯ್ಯರೆ ಮಸಾಲೆ ಕಡೆನೇನು ಪಾಡ್ನಾಗಲೆ ಏನಂತೆ ಚಿಕನ್ ಮಸಾಲೆ ಎಲ್ಲ ಪಾಡ್ದೆ ಐತೊಟ್ಟುಗು ಇತ್ತೆ ಲಾಸ್ಟ್ಗೆ ನೆಕ್ ತಾರಾಯಿ ಪೋತು ನೇನು ಪಾಡೊಂದುಲ್ಲೆ ಶೋಕು ನೆಟ್ಟೊಂದು ಎಡ್ಡೆ ಫ್ರೈ ಆದ ನೀರು ಮಾತ ಇತ್ತು ನಾವು ಆಜುಂಡು ಎಡ್ಡೆ ಡ್ರೈ ಆದ ಸುಕ್ಕ ಹಾಪುಂಡವು ನಾನ್ ವೆಜ್ ರೆಸಿಪಿ ಒವ್ವೆ ಮಂತ್ರ ಲೈಕ್ ಒಂಜಿ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಬೋಡೆ ಐತೆ ಅಂಚೆ ಯಾಲ್ನ ಮುಳು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಮಾತ ಅಡಿಗೆ ಮಾತ ಮಂತಿದಾದ ಲಾಸ್ಟ್ ಪಾಡ್ದಿ ಒಂದುಲ್ಲೆ 5 ಬೊಕ್ಕ ಒಣಸ್ ಮನ್ಪುಣೆ ಅಂದು ಇಂಬೇರ್ನ ಬೇಲೆ ದಾಕ್ಲ ಬತ್ತಿತ್ತೇರು ಅಂಚೆ ಅಕ್ಲಿಗೆ ಮಾತ ಒಣಸು ಕೊರೊಂತ ಬೊಕ್ಕನ ಎಂಕ್ಲ ಮನ್ಪುಗ ಅಂದು ಈತ್ ಮಾತಾಡಿಗೆ ಪದ್ರಾಡು ಮುಕ್ಕಾಲನಗ ರೆಡಿ ಆತಂಡು ಅಕ್ಲ ಒಣಸು ಮಾತಾದ ಬಾಲೆಗೆ ಒಣಸು ಕೊರಿಯೆ ಎಂಕ್ಲ ಬುಕ್ಕ ಒಣಸು ಮನ್ಪುಣಗ ರಡ್ಡರೆ ಒಂದು ಬತ್ತದುಂಡು
ಎಂಕ್ಲ ಮುಳು ವನಸ್ಸು ಕುಳ್ಳದ ಮುಳು ಬಾಲೆ ಬಲಸು ಬೇವಂಡೆ ಈಗ ಬಲಸು ನೆಡು ಪೂರ ಬಾರಿ ಇಂಟ್ರೆಸ್ಟ್ ಅಂಚ ಮಾತ ಪಾತ್ರ ಕಣತದಿಯೇ ಆಯನೆ ಮೇಲೆ ಅವೆಲ್ಲ ಬಲಸು ಒಂದಿತ್ತೆ ವನಸ್ ಮಾತಾದಲ್ಲ ವ್ಲಾಗ್ ಕಂಟಿನ್ಯೂ ಮಂತೀಜಿ ನಾನೇನು ನೈಟ್ ಕಂಟಿನ್ಯೂ ಮನ್ಪುವೆ ನೈಟ್ ಹತ್ತಿಗೆ ನಕ್ಲು ಮತ್ತು ಬತ್ತನೇನೆ ಒಂಜಿ ವರ್ಮ ಗಂಟೆ ನನಗೆ ಎಂಕ್ಲ ಜಾತ್ರೆ ದಾಡೆ ಬತ್ತ ಮೂಲ ನೈಟ್ ವನಸ್ ಮಾತ ಇತ್ತಡು ಅಂಚೆ ಮೂಲೆ ವನಸ್ ಮಂತ ಮೂಳು ಮಸ್ತ್ ಚಳಿ ಇತ್ತು ನಂಚೆ ಬಾಲೆಗೆ ಕೋಟ್ ಪಾಡ್ದಲ್ಲೇ ತಂದು ಬತ್ತಿತ್ತೆ ಆಗ ಫಸ್ಟಿಗೆ ಶೀತಲ ಇತ್ತಡು ಲಾಸ್ಟ್ 11-12 ಗಂಟೆ ಅನ್ನಾಗ ಮಸ್ತ್ ಚಳಿ ಇತ್ತು ಮೂಳು ಫುಲ್ಲೇರ ಒಂದು ಇಜ್ಜಾಂಡು ಎಂಕ್ಲ 11 ಗಂಟೆ ಅನ್ನ ಬತ್ತದ ಇಲ್ಲಡೆ ರಾತ್ರಿ ಸ್ವಲ್ಪ ಮಸ್ತ್ ದಾಲ ವಿಡಿಯೋ ರೆಕಾರ್ಡ್ ಮಲ್ಪೆರ ಪೋತುಜಿ ನೆಕ್ಕೆ ಈ ವಿಡಿಯೋಡೆ ಎಂಕ್ಲ ಪೊಲಾಡಿಗೆ ಪೋದಿತ್ತ ಟ್ಯೂಸ್ಡೇ ಅಂಚ ಐಲ ನೆಟ್ಟೆ ನಂಜಿ ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮನ್ಪುವೆ ಸಡನ್ ಆದ ಟೆಂಪಲ್ಗೆ ಪಿದಾಡ್ನೆ ಅಂಚ ಮಾರ್ನಿಂಗ್ ಬೇಗ ಬರ್ತದೆ ಎಂಕ್ಲ 8:30ಗೆ ಇಲ್ಲಲ್ಲಡ್ದು ಪಿದಾಡ್ದ ಈಡೆ ಒಂಜಿ 10:30 ಅನಗ ರೀಚ್ ಆದ 2 ಗಂಟೆ ಓಡಾಪಣ ಇಲ್ಲಲ್ಲಡ್ದು ದೇವರಿಗೆ ಕೈ ಮುಗಿದು ಮಾತ ಮೂಲೆ ಒಂತೆ ಪೊರ್ತು ಕುಲ್ಯ ದೇವೇರ್ನ ಅನ್ನ ಪ್ರಸಾದ ಉಂಡತೆ ಅಂಚ ಅವು ಮಾತ ಮಂತದೆ ಪೋಯಿಂದು ಮೂಳು ಪೊಳಲಿಗೆ ತಿಕ್ಕಣ ಪಿಲಿನಳಿಕೆಡು ತಿಕ್ಕಣ ಅಂಚಿನ ಪ್ರಶಸ್ತಿದ ಮಾತ ದೀದಿತ್ತೇರು ಅಂಚ ಬಾಲೆ ಗೈಟ್ ಮಾತ ಭಾರಿ ಇಷ್ಟ ಅಂಚ ಐನು ಮಾತ ತೂಪ ಒಂತೆ ಕುಳ್ಳೋದು ಮೂಳು ಕೆಲವು ಮೆಡಿಸಿನ್ದ ಮಾತ ಮಾರೊಂದಿತ್ತೇರು ಆಯುರ್ವೇದಿಕ್ ಮೆಡಿಸಿನ್ದ ಹೋಮ್ ಪ್ರಾಡಕ್ಟ್ ಅಂದು ಅಂಚ ಇಟ್ಲ ಕೆಲವು ಇಲ್ಲಡೆಗೆ ಮಾತ ದೆತೊಂದು ಬತ್ತ ಬಾಲೆಗಾಪಣ ಅಂಚಿನ ಅಂಚ ಬಣ್ಣಗ ದೊಂಬುಡು ಆ ಒಂದೇ ಇಜ್ಜಾಂಡು ಬರಿಯರೆ ಅಂಚ ಕರ್ಮು ಜ್ಯೂಸುಲ ಒಂಜಿ ಪರ್ದು ಒಕ್ಕ ಇಲ್ಲಡೆಗೆ ಬತ್ತ ಇನ್ನಿತ್ತ ವ್ಲಾಗ್ ಈತೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಈ ಒಂಜಿ ಇಲ್ಲಿಯ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ಒಂದಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದೆ ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.